ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿಗಲೆ ರವಾ ಖರ್ಜೂರ ಕೇಕ್ ಎಂಚ ಮಲ್ಪುನಂದಿನಿ ಪನ್ಪೆ ಮಸ್ತ್ ಸುಲಭ ಉಂಡು ಮಲ್ಪರೆ ಬಂಗದ ಹಾಲ ಇಜ್ಜಿ ಬೊಕ್ಕ ಟೇಸ್ಟ್ ಲಾಪುಂಡು ಬೊಕ್ಕ ಪಕ್ಕ ಆಪುಂಡು ದಾಲ ಪೊರ್ತು ತಾಗೂಜಿ ಇತೈಕ್ ಏನೇನ ಬೋಡು ವಸ್ತು ಮಲ್ಪರೆ ಅಂದೆ ಅನ್ನಿಗಲೆ ಪೂರ ತೋಜಾವೆ 1 ಕಪ್ ರವಾ 1 ಗ್ಲಾಸ್ ಪೇರು 1 ಕಪ್ ದಹಿ ಚಾಕ್ಲೇಟ್ ಸಿರಪ್ ಇದು 17 ಪದ್ರಡ್ ಖರ್ಜೂರ ಪೇರಡು ನನಿತಿತ್ತೆ ಬೆಚ್ಚ ಪೇರಡು 10 ನಿಮಿಷ ಒಂಜಿ ಮಗ ಪೊಡಿ ಸಕ್ಕರೆ 1 ಕಪ್ಪು ಕಟ್ ಮಲ್ದಿನ ಬದಾಮು ಟೂಟಿ ಫ್ರೂಟಿ ಬಕ 1 ಚಮಚ ಬೇಕಿಂಗ್ ಪೌಡರ್ 1 ಚಮಚ ಅರ್ಧ ಚಮಚ ಬೇಕಿಂಗ್ ಸೋಡಾ ಬಕ 3-4 ಚಮಚ ಎಣ್ಣೆ ಓಲ ವೆಜಿಟೇಬಲ್ ಎಣ್ಣೆ ಗೆತೊನುಲಿ ಬಕ್ಕ ನುಂಗೆಲ್ ದ್ರಾಕ್ಷಿ ಜೇಮ್ಸ್ ಚಾಕ್ಲೇಟ್ ಗೆತೊಂದೆ ಬಕ್ಕ ಚೆರಿ ಗೆತೊಂದೆ ಎಣ್ಣೆತ್ತೈತೆ ಪೇಸ್ಟ್ ಮಲ್ತೊಂದುಲ್ಲೆ ಒಂದು ಮಿಕ್ಸಿ ಪಾಡಿ ಅಲ್ಲೇ ಪೇಸ್ಟ್ ಆಂಡ್ ಇತೇನೊಂಜಿ ಬಾಜನೆಗೆ ತೊಂದೆ ನೆಕ್ಕ್ಯಾನ ದಹಿ ಪಾಡೊಂದುಲ್ಲೆ 1 ಕಪ್ ದಹಿ ಪಾಡ್ದೈ ಬೊಕ್ಕ ಇತ್ತೇನ ನೆಕ್ ಸಕ್ಕರೆ ಪಾಡ್ವೆ ಒಂದು ಸರಿ ಕಲಡೋಡು ಗಂಟು ಪರೆ ಬಲ್ಲಿ ಲಾಯ್ಕ್ ಅದ್ ನಮ್ಮ ಒಂದೇನು ಬೊಕ್ಕ ಎಣ್ಣೆ ಪಾಡ್ವೆ ಇತ್ತೆ ಎಣ್ಣೆ ಪಾಡ್ದೈ ಬೊಕ್ಕ ಒಂದೇನು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ಬೊಕ್ಕ ಎನ್ನ ದುಂಬುದ ವಿಡಿಯೋಗ್ ನಿಗು ಲೈಕ್ ಸಪೋರ್ಟ್ ಮಲ್ದಾರೆ ಅಂಚೆನೆ ನನ್ನ ಎದುರ್ದ ವಿಡಿಯೋಗ್ಲ ಸಪೋರ್ಟ್ ಮಲ್ಪಲೆ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮದೆ ಪೊಡ್ಚಿ ಪ್ಲೀಸ್ ಮಾತಿರ್ಲ ಒಂದೇನ ವಿಡಿಯೋ ತೂಲೆ ಎನ್ನ ನಾತಿ ಎಡ್ಡೆಡ್ಡ ವಿಡಿಯೋ ನಿಕಲಿಗ್ ತೋಜಾವೆ ಎಡ್ಡೆಡ್ಡ ರೆಸಿಪಿ ಎಂದ ಉಂಡು ಎನ್ನಿಕಲಿಗ್ ಮಲ್ತು ತೋಜಾವೆ ಯಾನಿತ್ತೆ ಒಂದು ರವಾ ಪಾಡ್ವೆ ರವಾ ಪಾಡ್ಲ ಲಾಯ್ಕ್ ಮಂತ್ ಮೋಪೊಡುಂದಿನ ಮೂತ ಇವಾಗ ಖರ್ಜೂರದ ಒಂದು ಪೇಸ್ಟ್ ಮಲ್ದಿನಿ ಏನ್ ಪಾಡೊಂದುಲ್ಲೆ ಖರ್ಜೂರ ಪೇಸ್ಟ್ ಕೆಲವೊಂದು ಚುಚ್ಚುರು ಒರಿದಿಂಡು ಅಂಡ ಮಲ್ಲೆಚ್ಚು ಒಂದು ಲಾಯ್ಕ್ ಬಾಯ್ಕ್ ತಿಕ್ಕೊಂಡು ಅದಾಗ ಲಾಯ್ಕ್ ಹಾಪುಂಡು ತಿಂಡ್ರಿಗ್ಲ ಬಕ್ಕ ನೆಟ್ಟೆ ಅರ್ಧ ಸ್ವೀಟ್ ಉಂಡು ಬಕ್ಕ ಅಲ್ಲೇ ಪೇರ್ ಪಾಡಿಯ ಯಾನ್ ಎನ್ನಿಗೆಲ್ಲ 1 ಗ್ಲಾಸ್ ಪೇರ್ ಪಂತೆ ಇತ್ತನ್ 1 ಗ್ಲಾಸ್ ಪೂರ ಪಾಡಿಯ ಪೇರ್ ನೆಕ್ ಹೆಚ್ಚ ಪೇರ್ಲ ಬುಡ ಇತ್ತೆ ಅನ್ನ ಕಡಾಯಿ ದೀತೆ ಒಂಜಿ ಅವು ಕಡೆ ಬೆಚ್ಚ ದಿತ್ತೆ ನಾನು ಉಪ್ಪು ಪಡ್ದೆ ನೆಡ್ ದುಂಬುಲ ಕೇಕ್ ಮಲ್ದೆ ಅಂಚದ ಉಪ್ಪು ಅಂತೆ ಕಪ್ಪು ಆತಂಡು ಕೊಂಚ ಅಡಿಕ್ ಪ್ಲೇಟ್ ದಿಯೆ ಒಂದು ಬೆಚ್ಚ ಆಂಡ್ ಬೆಚ್ಚೊಗ್ ದೀತೆ ಒಂದೇನೆ ರೆಡಿ ಮಲ್ತಿನೇನು ತೂ ಒಂದುಲ್ಲೆ ಒಂದೊಂದ್ ಚೂರು ದಪ್ಪ ಆತನ ಕೂಡ ಅರ್ಧ ಲೋಟೆದಾತು ಪೇರ್ ಪಾಡ್ವೆ ಪೇರು ಪಂಡವು ಮಾಯ್ಚರ್ ಇಪ್ಪೊಡ್ಲ ಆಯ್ಕಡ್ ಐಕೋಸ್ಕರ ಇಜ್ಜಿನ ಕೇಕ್ ಪೊಡಿ ಹಾಪುಂಡು ರವಾ ತಾಯಿನೆಟ್ ಹಸ್ರದ್ ಸರಿ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಆಂಡ್ ಇಂಚೆ ಇಪ್ಪೊಡು ಅದ ಈತ್ ಬರೋಡು ಒಂದೈತ ಕೇಕ್ ದ ಅಡಿತೆ ಡ್ರೈ ಫ್ರೂಟ್ ಪಾಡೊಂದುಲ್ಲೆ ಟೂಟಿ ಫ್ರೂಟಿದ ಒಂಜಿ 3/4 ಅಂಶ ಪಾಡೊಂದುಲ್ಲೆ ಅನ್ನಿಕ್ ಮಕ ದ್ರಾಕ್ಷಿ ಪಾಡ್ವೈತೆ ಒಂದೇನ್ ಪೂರ ಮಿಕ್ಸ್ ಮಲ್ಪುಗ ಸಬ್ಸ್ಕ್ರೈಬ್ ಮಲ್ಪರ್ ನೆನಬುಡಡೆ ಇತ್ತ ಬೇಕಿಂಗ್ ಪೌಡರ್ ಬಕ್ಕ ಬೇಕಿಂಗ್ ಸೋಡಾ ಪಾಡ್ವೆ ಯಾನ್ ಒಂದ್ ರೆಡ್ಲ ಪಾಡ್ದ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತ ಅದು ಒಂದು ಪಾಡ್ನೆಡ್ ಬೊಕ ಜಾಸ್ತಿ ಪೊರ್ತು ದೀವರ ಬಲ್ಲಿ ಪಕ್ಕ ಬೆಯ್ಯರ ದಿವಡು ಐಕೆ ಅನ್ನ ರೆಡಿ ಮಲ್ತೆ ದೀತೆ ಕೇಕ್ ದ ಬಾಜನ ಐಕೆ ಬಟರ್ ಪೇಪರ್ ಪಾಡ್ದೆ ಎಣ್ಣೆ ಪೂಜಿದ ಸುರುಟೆ ದೀತೆ ಅನ್ನಿಕ್ ಇಜ್ಜಿಂದಾಂಡ ಮೈದಾಡ್ ಡಸ್ಟ್ ಮಲ್ತಿಲ್ಲ ಮಲ್ಪೊಲಿ ಬಟರ್ ಪೇಪರ್ ಇಜ್ಜಿಡ ತಾಂಡು ಒಂದೇನಿತ್ತೆ ಟ್ಯಾಪ್ ಮಲ್ತು ಜಂದಾಂಡ ಬಬಲ್ಸ್ ಬರ್ಪುಂಡು ಏಕೆನ್ ರೆಡ್ ಸೆಟ್ ಟ್ಯಾಪ್ ಮಲ್ತು ಒಂದೇನ್ ಬೆಯ್ಯರ ದೀಪೆ ಅಲ್ಲ ಇತ್ತೆ ಒಂದು ಎನ್ನ ಫ್ರೀಟ್ ಹಾತುಂಡು ಸಮಲೆ ಪುಗೆರ ಒಂದುಂಡು ಇತ್ತೆ ಒಂದೇನು ಬೆಯ್ಯರ ದೀಪೆ ನೆಟ್ ಸಮಾಲ್ದು ದೀವೊಡುವಂತೆ ಎನ್ನ ಒಂಚೂರು ತೋಪು ಕಿಂಜ ನೆಟ್ ಹಸ್ತ್ರ ಅದು ಬಂದು ದೀವರ ಒಂಚೂರು ಕೊಡ್ತಾಕೊಂಡು ದೀಯೆ ಇತ್ತೆ 40-45 ನಿಮಿಷ ಸ್ಲೋ ಗ್ಯಾಸ್ ಇಡ್ ಬೇಯ್ಪದೆ ಇದು ಲಾಯ್ಕ್ ಇತ್ತೆ ಬೇಯ್ದುಂಡು ಕಲರ್ ತುಲೆ ಎತ್ ಪೊರ್ಲು ಬ್ರೌನ್ ಅದ್ ಬೈದುಂಡು ಲಾಯ್ಕ್ ಬೇಯ್ದುಂಡು ಒಂದೇನ್ ಚೆಕ್ ಮಲ್ತು ತುಯ್ಯ ಒಂದೇನು ಇತ್ತೆ ನಾನು ಒಂದೇನ್ ಪಿದೆ ಗೆಪ್ಪುನ ಆಂಡ್ ಅಲ್ಲ ಏತ್ ಶೋಕ್ ಅದು ಆತುಂಡು ಸಾಫ್ಟ್ ಆತುಂಡು ಬಕ್ಕ 40-45 ನಿಮಿಷ ಹಾಪುಂಡು ಇತ್ತೇನ್ ಚಾಕ್ಲೇಟ್ ಸಿರಪ್ ಪಾಡ್ದು ಡೆಕೋರೇಟ್ ಮಲ್ತಂದುಲ್ಲೆ ಒಂದೇನು ಕೇಕ್ನ ಇದೇ ಕಂದಿನ ಕೇಕ್ ದ ಲೆಕ್ಕನೆ ಹಾಪುಂಡು ಇತ್ತೇನ್ ಚಾಕ್ಲೇಟ್ ಡೆಕೋರೇಟ್ ಮಲ್ಪುವೆ
ಮಸ್ತ್ ಲಾಯ್ಕ್ ತೋಜುಂಡು ತೂವರೆಗ್ಲ ಟ್ರೂಟಿ ಫ್ರೂಟಿ ಪಾಡಿಯೆ ಇತ್ತನ್ ಮಿಡಲ್ ಗೊಂಜಿ ಚೆರಿ ದಿಪ್ಪೆ ಎನ್ನ ಕೇಕ್ ರೆಡಿ ಆಂಡ್ ಬಾಯ್ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಕೊಂದು ಕೇಕ್ಲ ಸಾಫ್ಟ್ ಆತನ್ ತೂಲೆ